ಹಾಯ್ ಮಾತೆರೆಗ್ಲ ಎನ್ನ ನಲ್ಮೆದ ಸೊಲ್ಮೆಲು. ಇನಿ ಸ್ಯಾಟರ್ಡೆ, ಸೊ ಇನಿ ಶನಿವಾರ ತಾ. ಅಂಚ ಇನಿ ಒಂಜಿ ಯಾನ್ ಎನ್ನುನ ನಮ್ಮ ಒಂಜಿ ತುಳುಟು ವ್ಲಾಗ್ ಮಲ್ಪುಗ ಪಂಡುದು. ಸ್ಯಾಟರ್ಡೆ ಮಾತ್ರ ಒಂಜಿ ತುಳು ಎನ್ನ ವ್ಲಾಗ್, ಕನ್ನಡದ ವ್ಲಾಗ್ ಉಂಡು ಆ್ಯಸ್ ಯೂಶುವಲ್, ಬಟ್ ಪಂಡ ತುಳುಟ್ಲ ಒಂಜಿ ವ್ಲಾಗ್ ಮಲ್ಪುಗ ಪಂಡುದು. ಅಂಚ ಯಾನ್ ಒಂಜಿ ಟ್ರೈ ಮಲ್ತೊಂದುಳ್ಳೆ ತುಳುಟು ವ್ಲಾಗ್ ಮಲ್ಪರೆ. ತುಳು ಬರ್ಪುಂಡು ಎಂಕ್, ಎಂಕ್ಲೆನ ಭಾಷೆ ತುಳುವೆ. ಆಂಡ ಒಂಜಿ ಚೂರು ಚೂರು ಅಂಚಿಂಚಿ ಆಪುಂಡು ಪಾತೆರ್ನಾಗ. ಸೊ ಐಕ್ ಒಂಜಿ ಫಸ್ಟ್ಗೆ ಕೇನುನ ಕ್ಷಮೆ ಇಪ್ಪಡು. ಆ್ಯಕ್ಚುಲಿ ನಮ್ಮ ತುಳುನೇ ನಂಗೆ ಕರೆಕ್ಟ್ ಆದ್ ಪಾತೆರ ಬರ್ಪುಜತೆ. ಕನ್ನಡ ಮಿಕ್ಸ್ ಮಲ್ಪುವ, ಇಂಗ್ಲೀಷ್ ಮಿಕ್ಸ್ ಮಲ್ಪುವ, ಮಾತಲ ಭಾಷೆ ಮಿಕ್ಸ್ ಆಪುಂಡು. ಅಂಚ ಶುದ್ಧ ತುಳುಂದು ಗೊತ್ತಿಜಿ, ಅವು ತತದು ಪೋತಾತುಂಡು. ಆಂಡಲ ಒಂಜಿ ತುಳುಟು ಪಾತೆರುನ ಅಂಚಿನ ಒಂಜಿ ಎನ್ನ ಪ್ರಯತ್ನ. ಅಂಚ ಸ್ಯಾಟರ್ಡೆ ಒಂಜಿ ನಿಕ್ಲೆಗ್ ಮಾತೆರೆಗೋಸ್ಕರ ತುಳುಟು ಒಂಜಿ ವ್ಲಾಗ್ ಮಲ್ತೊಂದುಳ್ಳೆ ಯಾನ್. ಬಯ್ಯದ ಪೊರ್ತುಗು నేను ಅಪ್ಲೋಡ್ ಮಲ್ಪುವೆ. ಇನಿ ಎಂಚಿನ ಪಂಡ ಎಂಕ್ಲೆನ ಕ್ಲೈಮೇಟ್ ಪೂರ ಎಂಚ ಉಂಡು ತುಲೆ. ಇನಿ ಫುಲ್ ವರ್ಷ ಬರೊಂದುಂಡು, ಬೊಳ್ಪು ಲಕ್ಕದ ತೂನಗ ಫುಲ್ ದೊಂಬಿತ್ತುಂಡು, ಮಸ್ತ್ ದೊಂಬಿತ್ತುಂಡು. ಅಂಚ ಇನಿ ವರ್ಷ ಇಜ್ಜಿಂದ ಎಂಕ್ಲು ಪೂರ ಎಣ್ಣುದಿತ್ತ. ಇನಿ ಎಂಚಿನ ಪಂಡ ಇನಿ ಎಂಕ್ಲೆಗ್ ತೋಟಗ್ ಪೂರ ಮರ್ದು ಬುಡೊಳಿ ಅಂಚ ಪೂರ ಎಂಕ್ಲೆ ಎಣ್ಣೆ ಒಂದಿತ್ತ, ಎಡ್ಡೆ ಇತ್ತುಂಡು ಮರ್ದು ಬುಡಾರೆ ಅಂದ್. ಬಟ್ ಮಧ್ಯಾಹ್ನ 12 ಗಂಟೆನಾಗ ವರ್ಷ ಸ್ಟಾರ್ಟ್ ಆಂಡು. ಅಪ್ಪಗ ಆಂಡ್ ಎಂಕ್ಲೆಗ್ ಆ ಎಡ್ಡೆ ಅಂಡ್ ಮಾರ್ರೆ, ಮರ್ದು ಬುಡಾರೆ ಶುರು ಮಲ್ಪಂದನ. ನನ ಎಂಕ್ಲೆಗ್ ಈ ಒರ ಫಸ್ಟ್ ಟೈಮ್ದ ತೋಟಗ್ ಮೈಲ್ ತುತ್ತು ಪೂರ ಸ್ಪ್ರೇ ಮಲ್ಪತ್ತ ವಾನೆ ಮುಟ್ಟ ಅಂದುವೆ ಎಪ್ಪಲ ಎಂಕ್ಲೆಗ್ ಮಂಡೆ ಮಂಡೆ ಬೆಚ್ಚ ಒಂದಿಪ್ಪುಂಡು. ಬೊಳ್ಪು ಲಕ್ಕನಾಗ ಅಕ್ಲು ಮರ್ದು ಬುಡಿಯರ್ಗೆ, ಮುಕ್ಲು ಮರ್ದು ಬುಡಿಯರ್ಗೆ, ಎಂಕ್ಲೆಗ್ ಮರ್ದು ಬುಡ್ರೆ ಆತು ಜತ್ತ ಅಂಚತ ಜನ ತಿಕ್ಕುಜಿ, ಮಿಷನ್ ಹಾಳಾಪುನ ಇಂಚ ಮಾತ ಮಸ್ತ್ ನೆಟ್ ಸಮಸ್ಯೆ ಮಾತ ಬರ್ಯರ ಉಂಡು. ಅಂದು ಸೆಪ್ಟೆಂಬರ್ ಮುಟ ಅವೇ ಒಂಜಿ ಗೌಜಿ 40 ಡೇಸ್ಗೆ ವರ ಮಾತ ಮರ್ದು ಮಾತ ಬುಡೋಡತೆ. ಸೊ ಅಂಚಾದ್ ಎಂಕ್ಲಿನಿ ಬೆಳ್ಳಾರೆಗ್ ಮಾತ ಪೋದು ಅಂತ ಬಜ್ಜೈ ಮಾತ ಇತ್ತುಂಡು, ಬಜ್ಜೈ ಮಾತ ಕೊರ್ದು ಒಂಚೂರು ಇಲ್ಲಡೆಗ್ ಅಟಿಲಿಗ್ ಬೋಡಾನ ಸಾಮಗ್ರಿ ಬುಕ್ಕ ಎಂಕ್ಲೆನ ತೋಟಗ್ ಅವೇ ಮೈಲ್ ತುತ್ತು ಸುಣ್ಣ ಇಂಚಿನ ಪೂರ ಬೋಡಿತ್ತುಂಡು, ಅವೆನ್ ಪೂರ ಅದೇ ತೊಂದು ಬತ್ತ. ಅಂಚ ಐತ ಬತ್ತದ ಅಡಿಗೆ ಪೂರ ಮಲ್ತು ತಾಂಡು. ಓ ಎಂಕ್ಲೆನ ಬಂಟಿ ತುಲೆ ಮುಳು, ಇದು ಇದು ಎಂತ ಅವು ಇತ್ತ ಸೋಫಾ ಫುಲ್ ಆಯಗಂದ ಆತುಂಡು. ಹೊರ ಎಂಕ್ಲೆ ತತ್ತದ ದಾನ ಜೆತ್ತದಿತ್ತೆ ಆಯ್ದು ಬುಕ್ಕ ಎಂಕ್ಲೆ ಅವಾಯ್ಡ್ ಮಲ್ಪೆರ ಪೋತುಜ ಇಪ್ಪಡ ಯೂಸ್ ಮಲ್ತದ ಅಂಡತ ನಾನು ಯೂಸ್ ಮಲ್ಪಡವೇನೆಂದು. ಅಂಚ ಇತ್ತ ಬೇರೆಗ್ ಬಡ ಒಂದುಂಟು ಇರೆಗ್. ಯಾನ್ ಇನಿ ತುಳುಟು ವ್ಲಾಗ್ ಮಲ್ತೊಂದುಳ್ಳೆ. ಕೆಲವೇರು ಪೂರ ಕೇಳ್ಬೇರು ನಮ್ಮ ತುಳು ತಾಕ್ಲು ತುಳುಟು ಮಲ್ಪುವಾರ ಅಂದ್. ಐಕೆ ಯಾನ್ ಇನಿ ಒಂಜಿ ಸ್ಯಾಟರ್ಡೆ ಒಂಜಿ ದಿನ ಬಯ್ಯದ ಪೊರ್ತುಗು ಒಂಜಿ ಸ್ಪೆಷಲ್ ವ್ಲಾಗ್ ತುಳುಟು ಮಲ್ಪುಗಾಂದ್. ಈರೆದ್ದಾಲ ಎಂಚ ಪನ್ಪರ್ ನಮ್ಮ ಮಲ್ಪುಗಾನ ತುಳುಟು ಒಂಜಿ ವ್ಲಾಗ್ ಮಲ್ಪುಗಾದ. ಸೊ ಮೆರ್ನಲ ಆಶೀರ್ವಾದ ಉಂಡು, ಮೆರ್ನ ಆಶೀರ್ವಾದ ಮುಖ್ಯ ಬೋಡಿ ಎಂಕ್ ಎನ್ನ ಲೈಫ್ ಉಡು ಮಾತೈಕ್ಲ ಮೆರ್ನ ಆಶೀರ್ವಾದಡೆ ಈನಿ ಯಾನ್ ಈತ್ ಮಲ್ಪೆರಾಯಿನ. ಯಾನೊಂದು ಸೋಷಿಯಲ್ ಮೀಡಿಯಾಗ ಬಂದಾಗಲ ಮೇರು ಬೊಡ್ಚಿ ಪಂಡಿದ್ದಾರೆ, ಎಂಕ್ ಫುಲ್ ಸಹಕಾರ ಕೊಡ್ತೇರು. ಅಂಚ ಲೈಫ್ ಉಡು ಯಾನ್ ಇನಿ ಎಂಚಿನ ಆತಿತ್ತೇರಲ್ಲ ಐಕ್ ಎನ್ನ ಹಸ್ಬೆಂಡೇ ಕಾರಣ. ದಾಯಪಂಡ ಎಂಕ್ ಎಲ್ಲಾನೆಡ್ತು ಎಂಕ್ ಎಜುಕೇಷನ್ ಕಡಿಮೆ ಇತ್ತು, ಪೇರೆಂಟ್ಸ್ ಕಡಿಮೆ ಕೊಡ್ತಿತ್ತೇರು. ಆಂಡ ಆ ಒಂಜಿ ಎನ್ನ ಆಸೆನ ಪೂರ ಮೇರೆ ಫುಲ್ಫಿಲ್ ಮಲ್ತಿದ್ದೇರು. ವಾ ಒಂಜಿ ವಿಷಯ ಇಲ್ಲ ಸೋಷಿಯಲ್ ಆತು ಪೋಯರ್ ಎಂಕ್ ಬೇರ್ನ ಒಂಜಿ ದಾಲ ಒಂಜಿ ಎಂಚಿನ ಪಂಡ ಅಬ್ಜೆಕ್ಷನ್ ಇಜ್ಜಾಂಡ್, ಅಂಚ ಮಲ್ಪೊಡ್ಚಿ ಇಂಚ ಮಲ್ಪೊಡ್ಚಿ. ಎಂಕ್ ಫುಲ್ ಪಂಡ ಫುಲ್ ಯಾನ್ ಎಲ್ಲಾನ್ ಹಿಡ್ದು ಎಂಚಿನ ಪೂರ ಮಿಸ್ ಮಲ್ತದ ಅವೇನು ಮಾತ ಬೇರೆ ಎಂಕ್ ಕೊಡ್ತೇನೆ. ಎಂಕ್ ಎಜುಕೇಷನ್ ಆತಿಪ್ಪು, ಸಂಗೀತ ಕಲ್ಪೆರ ಆತಿಪ್ಪು, ಎನ್ನ ಕೆಲವು ಹಾಬೀಸ್ ಆತಿಪ್ಪು, ನೆಕ್ ಪೂರ ಮೇರ್ನ ಸಪೋರ್ಟ್. ಇನಿ ಯಾನ್ ವ್ಲಾಗ್ ಮಲ್ತದು ನಿಕ್ಲೆಡ ಪೂರ ಪಾತೆರೊಂದು ಉಳ್ಳೆ ಅಂದ್ ಪಂಡಲ ಐಕೆ ಎನ್ನ ಹಸ್ಬೆಂಡ್ನ ಸಪೋರ್ಟ್ ಸಹಕಾರ ಬುಕ್ಕ ಎಂಕ್ ಅರ್ನನೇ ಆಶೀರ್ವಾದ ಮೇನ್. ಅಂಚ ಮಸ್ತ್ thanks ಅವೇ. ಇತ್ತೆ ಅರೆಗೆ ಯಾನ್ ಒಣಸು ಪಾಡ್ದುಜಿ, ಅಂಚ ಚಪ್ಪೆ ಉಳ್ಳೇರು. ಎಂಕ್ ಬೆಳ್ಳಾರೆಗ್ ಪೋದು ಬತ್ತದು ಆರು ಒಂತೆ ಜೆತ್ತೆರು. ಅಂಚ ಇತ್ತೆ ಎನ್ನ ಕುಕ್ಕಿಂಗ್ ಪೂರ ಆತುಂಡು. ಸೊ ನಾನೈತೆ ಒಣಸು ಮಲ್ಪುನ, ಆರ್ಲ ಪೋಯೆರು ಡ್ರೆಸ್ ಚೇಂಜ್ ಮಲ್ಪೆರೆ. ಅಂಚ ಅದು ಇನಿತ ಒಂಜಿ ಎಲ್ಯ ವ್ಲಾಗ್ ಅವೆ, ಜಸ್ಟ್ ಒಂಜಿ ಟ್ರಯಲ್ಗ್ ಎನ್ನ ಒಂಜಿ ತುಳುತ ಲೈಕ್ ಏಕದೂಮೆ ಯಾನ್ ಫಸ್ಟ್ಗೆ ಪೂರ ವ್ಲಾಗ್ ಮಲ್ತದಿತ್ತೆ ಒಂಜಿ ರಡ್ಡ್ ಮೂಜಿ ಪೂರ ಅವು ಎಡ್ಡೆ ಬಲ್ತದಿಜ್ಜಿ. ಅವು ಸ್ಟಾರ್ಟಿಂಗ್ ಆತ ಜನಂಕ್ಲೆಗ್ ಎನ್ನ ಪರಿಚಯ ಇಜ್ಜಾಂಡ್. ಈತ ಆಲ್ಮೋಸ್ಟ್ ಸುಮಾರು ಜನಕ್ಕೆ ಎನ್ನ ಪರಿಚಯ ಉಂಡು ನಮ್ಮ ಊರ್ದಕ್ಲೆಗ್ ಪೂರ ಅತೆ. ಅಂಚ ಅದು ಸೊ ಇನಿತ ಇನಿರ್ದ್ ಬುಕ್ಕ ವಾರಗ್ ಒಂಜಿ ತುಳುಟು ವ್ಲಾಗ್ ಪಾಡುವ ಯಾನ್. ನಿಕ್ಲೆನ ಮಾತ ಆಶೀರ್ವಾದ ಇಪ್ಪಡೆ ಎಂಕ್. ಸೊ ಈ ವ್ಲಾಗ್ ಇಡೆಗ್ ಉಂತಾವೆ. ನಿಕ್ಲೆ ಕಜಿಪು ತೋಜಾವಡ ಇನಿ ಎಂಕ್ಲೆಗ್ ಪೆಲಕ್ಕಾಯಿ ಕಜಿಪು ಬಲೆ. ಎಂಗ್ಲಗಿನಿ ಬೊಲ್ಪುಗು ಪೆಲಕಾಯ್ದ ದೋಸೆ, ಪೆಲಕಾಯ್ದ ಕಜಿಪು. ಅಂಚ ಎಂಗ್ಲನ ಪುಚ್ಚದಲೆ ಮುಕುಳು ರಡ್ಡು ಜನ ಐತ ಉಲ್ಲೆರವ ಎಂಕ್ಲ ಒಟ್ಟುಗು. ಮುಕ್ಲೆ ಪೂರ ಒಂಜಿ ವರ್ಷ ಆವೊಂದು ಬತ್ತುಂಡು. ಬೊಕ್ಕ ನೆ ಮಾತ ಬೆಳ್ಳಾರದ ಬತ್ತಿನ ಪೂರ ಮುತ್ಪಾನೆ ಉಂಡು, ರಾಶಿ ಬೂರೊಂಡು. ಅವು ಪೂರ ನನ ಒತ್ತರ ಆವಡತೆ ಪೂರ ಒಣಸ್ ಮಲ್ತ್ ದಾತಿ ಜಂಡ ನಾಲ್ ಸತಿಯನ್ನ ಗಂಡನಿ ಎಂಕ್ ನೆರಡು ಉಲಾಯಿ ದೀಪು ಜನ, ಉಲಾಯಿ ದೀಪು ಜ ಬೊಕ್ಕ. ಅಂಚ ಉಂದು ಸಾಂಬಾರ್, ಉಂದು ಬಟರ್ ದೆ ತೊಂಬ ಇದಿತ್ತೆ. ಎಂಕ್ಲೆಗ್ ನೆಯ್ಯಿ ಒಂಜಿ ಬೋಡೆ ಒಣಸುಗು. ಸೊ ಉಂದು ಬಟರ್ ನೆಯ್ಯಿ ಕಾಯ್ಪೆರೆ ದೀದೆ. ಮುಲ್ಪ ಒಣಸು ಯಾನ್ ಇಂಚ ಮಲ್ಪುನ. ಒಣಸು ಗಂಜಿ ಎಂಕ್ಲೆ ಬೊಳಂತಿಯದ ಗಂಜಿ ಉನ್ಪುನತೆ. ಸೊ ಗಂಜಿನ ಕೊದಿಪಾವುದು, ಕೊದಿಪಾದ ಆಯ್ ಬುಕ್ಕ ಐತ ಮಿತ್ತು ಗುಂಡು ಕಲ್ಲು ದೀದು ಬೈಪಾಪುನ. ಅವು ಬೇಗ ಬೈಪುಂಡು, ಗ್ಯಾಸ್ ಉಳಿತಾಯ ಆಪುಂಡು ನನ್ನ ಹಸ್ಬೆಂಡ್ನ ಮಂಡೆ. ಅಂಚ ಉಂದು ಈತ ವಿಷಯ. ಇನ್ನಿತ ವ್ಲಾಗ್ ತುಳುತ್ತ ವ್ಲಾಗ್ ಉಂತ ಒಂದುಲೆ. ನಿಕ್ಲೆ ಮಾತ ಖುಷಿ ಆತಿತ್ತಂಡ ಪ್ಲೀಸ್ ಕಮೆಂಟ್ ಮಲ್ತದ್ದು, ತುಳುಟು ಕಮೆಂಟ್ ಮಲ್ತದ್ದು ಪನ್ಲೆ. ಹೊಸ ಜನಕ್ಕೆ ತೂವೊಂದಿತ್ತಾರಣ ಎಂಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ನಿಕ್ಲ ಮಾತ ಆಶೀರ್ವಾದ ಇಪ್ಪಾಡು. ಮಸ್ತ್ ದಾದ ಪನ್ಪೆರ್, ಧನ್ಯವಾದ. ಮತ್ತೆಲ್ಲ ಖುಷಿ ಟಿಪ್ಲೆ, ಆರೋಗ್ಯ ಡಿಪ್ಲೆ. ದೇವರ ಮಾತಾರಗ್ಲ ಎಡ್ಡೆ ಮಲ್ಪಾಡು. ಜೈ ಶ್ರೀರಾಮ್.